ಎಂಚೌಲ್ಲರ್ ಮಾತೆಲ್ಲ ಬಲೆ ಇನಿ ಒಂಜಿ ಪಿದಾಯ್ ಪೋಯಿನಮ್ಮ ಮಸ್ತ್ ದಿನ ಆಂಡೆ ಆ್ಯಕ್ಚುಲಿ ಪಿದಾಯ್ ಪೋವಂದೆ. ಸೊ ಫೈನಲಿ ಇಂಕುಲ್ ಮಾತ ಇಲ್ಲದಕ್ಕುಲು ಇನಿ ಪಿದಾಯ್ ಪಿದಾಡ್ದ ತನಿಷ್ನ ಎಕ್ಸಾಮ್ದ ಗಡಿ ಬಿಡಿಟ್ಟು ದೂರಲ ಪಿದಾಯ್ ಪೋವರೆ ಆತಿಜಿ. ಎಂಟರನಾಗನೆ ಇಂಕಲ್ನ ರಾಷ್ಟ್ರೀಯ ಪಕ್ಷಿ ತೂವರೆ ತಿಕ್ಕಂಡು ಆ್ಯಕ್ಚುಲಿ ಏತು ನವಿಲ್ ಜಿಂಜುದಾತೆ ಓಲ್ ಪೋಂಡಲ ನಮಕ್ ನವಿಲ್ ತೂವರೆ ತಿಕ್ಕುಂಡೆ ಅಂಚ ಇನಿಲ ನವಿಲ್ ತೂವರೆ ತಿಕ್ಕಂಡು ರಫಾದೊಂಚೂರು ಅಂದಾಜಿ ಆದುಪ್ಪು ಓ ಮೊಕ್ಕುಲು ಒಡೆಗ ಬೀಚಿಗೆ ಬೈದೇರು ಬಟ್ ಒಲ್ತ ಬೀಚ್ ಗೊತ್ತಾವಡ್ಪಂಡ ವಿಡಿಯೋ ತೋಂದುಪ್ಲೆ. ಓಕೆ, ಹಲೋ ನಮಸ್ಕಾರ ಮಾತರಿಗ್ಲ, ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ini ಸಂಡೇ ಎಂಕುಲ್ ತಿರ್ಗರೆಗೆ ಬೈದ, ಎಂಕುಲ್ ಶಶಿ ಹಿತ್ಲು ಬೀಚ್ಗೆ ಬೈದ. ಸೊ ಇತ್ತೆ ತೂಲೆಗೆ ಸೌಂಡ್ ಕೇನು ನಾ ನೀರ್ದ ಜೋರ್ ಶಬ್ದ ಹೊಂದುಂಡು ನೀರ್ದ ಬರ್ಸ ಬರ್ಪುನ ಅಂದಾಜಿ ಉಂಡು ಆಲ್ರೆಡಿ ಪನಿ ತೊಂದುಂಡು ಯಾನ್ ಪನ್ನಗನೆ. ಸೊ ನೀತ ವಿಡಿಯೋನ್ ಸ್ಟಾರ್ಟ್ ಮನ್ಪುಗ ಎಂಕಲ್ನ ಸಂಡೇ ಎಂಚ ಇತ್ತಂದು ಬಯ್ಯ ಒಂಜಿ 4 ಗಂಟೆ ಇಟ್ಸ್ ರೈನಿಂಗ್ ಬಾಬು ಎಂಚ ಇತ್ತಿನ ನಿತ ವಿಡಿಯೋ ಶೇರ್ ಮನ್ಪೆ. ವಾವ್, ಇಟ್ಸ್ ಸೋ ಬ್ಯೂಟಿಫುಲ್. ನಾದ ಬ್ಯೂಟಿಫುಲ್ ಬೀಚ್ ಊರುಡು ಏಪಲ ಇತ್ತಿಲೆಕ್ಕನೆ ಅಂತ ಅನ್ಪನೊಚ್ಚಿ ಆಟ, ಈ ಗಾಳಿ ನೀರ್ದ ಶಬ್ದ ಮಸ್ತ್ ಖುಷಿಯ ಒಂದು. ಯಾನು ತನೀಶ್ ಎನ್ನ ಹಸ್ಬೆಂಡ್ ಎನ್ನ ಮದರ್ ಇನ್ ಲಾ 4 ಜನ ಬೈದ ನೀರ್ದ ಕೈತಲ್ ಪೋಯರೆ ಇಜ್ಜಿ. ಲುಕ್ ಅಟ್ ಮೈ ಸನ್, ಸೇ ಹೈ ಹೈ ಪನ ಹಾಯ್ ಪನ ಚಾಲ ಮಾಡ್ತೀನಿ. ನೀರು ತೂನಾಗ ಖುಷಿ ಆಪುಂಡು, ಬಟ್ ಏರ್ಲ ಈ ಬರ್ಸದ ಟೈಮಿಗೆ ನೀರ್ದ ಕೈತಲ್ ಪೂರ ಪೋದು ಮರ್ಲು ಕಟ್ಟೋಚಾವೆ ಪಂಡ ಆ ನೀರುಡ್ ಗೊಬ್ಬರೆ ಪೂರ ಪೋಚೆ ಎಂಕಲ್ನ ಸೇಫ್ ಬೋಡಾದು ಅಂಚ ನೀರುಡ್ ಗೊಬ್ಬರೆಲ್ಲ ಪೂಚೇರು ಮಸ್ತ್ ಡೇಂಜರ್ ಮಲ್ಲ ಮಲ್ಲ ಸೆರೆ ಉಂಟು. ಸೊ ವಿ ಆರ್ ನಾಟ್ ಪ್ಲೇಯಿಂಗ್ ಇನ್ ದ ವಾಟರ್. ಯಾನತ್ತು ಗೊಬ್ಬು ನೆಂಚು ಬೀಚ್ ಇಡು ಮಸ್ತ್ ಕಡಿಮೆ. ಅದು ಒಂಚಿ ಪ್ಲೇಸ್ ಉಂಡು ತುಲೆ ಹಟ್ಟದ ಲೆಕ್ಕ ಗ್ರೇ ಕಲರ್ದ ಓಲೆ ಅಲ್ಲಿ ತೋಜುನೆ ಕಾರ್ದ ಪಿರಾವುದು. ಎಸ್, ಅಲ್ಪ ಪೋದುಕುಲು ಒಂದು ರಿಲ್ಯಾಕ್ಸ್ ಅದು ಗಾಳಿ ಬೊಕ್ಕ ನೀರ್ದ ಸೌಂಡ್ ಎಂಜಾಯ್ ಮಾಡ್ತದ್ದು ಎಂಕಲ್ಲ ಚಿಚ್ಚಾಟ ಒಂದು 4 ಜನದಲ್ಲ. ಜಸ್ಟ್ ಸ್ಪೆಂಡ್ ಸಮ್ ನೈಸ್ ಟೈಮ್. ಹಟ್ಟ ಹತ್ತತೆ ಆ್ಯಕ್ಚುಲಿ ಯಾನಿಡೆ ಫಸ್ಟ್ ಟೈಮ್ ಬರೋಂದುಪ್ಪುನು ಕೈತಲ್ ಬತ್ತು ತೂನಾಗ ಒಂಜಿ ಮಂಟಪದ ಲೆಕ್ಕ ಉಂಡು. ಕುಲ್ಲರೆ ಒಂಜಿ ಜಾಗಲ ತಿಕ್ಕಂಡು ಒಂಜಿ 2 ನಿಮಿಷ ಕುಲೊಂದು ಕಾರಡಿ ಎದುರು ಪೋಂಡ ಅಲ್ಪ ಉಂಡತೆ ಮಸ್ತ್ ಜನ ಇತ್ತೇರಿ. ಯಾನಿಕಲೆ ನಡೆಗ್ಲ ಕೊನಪೆ ಬಟ್ ಇತ್ತೆ ಮೂಲ ಎಂಚ ಒಂತೆ ಪೊರ್ತು ಕುಲೊಂದು ಟೈಮ್ ಸ್ಪೆಂಡ್ ಮಲ್ತಾ ತೂಲೆ ತನೀಶ್ ಗೊಬ್ಬೊಂದುಲೆ ಬೊಕ್ಕ ಎಂಕುಲು 3 ಜನ ಕುಲೊಂದು ಆಲ್ರೆಡಿ ಎಂಕಲ್ನ ಚಾಟಿಂಗ್ಲ ಸ್ಟಾರ್ಟ್ ಆಗ್ತದೆ. ಪಾಪಯ್ಯ ಆಯ್ತು ಅಮ್ಮ ಅವಳು ಉಂಡು ಉಂಡು ಒಂಜೆ ಬತ್ತು ಮುಳ್ಜೆ ಇದ್ದು ಓಲ್ ಪೊಂಡಲ್ಲ ನಾಯ್ತ ಕಿಮ್ಮಿ ತಿಕ್ಕೊಂಡು ಎಂಕಲೆ ಹುಟ್ಟು ಮಾತ್ರ ಉಂಟು ವೇಟ್ ಬಾಲೆ ಬೊರ್ಚು ಆಯ್ತು ಅಮ್ಮ ತೂವೊಂದುಂಡು ಬಾಬಾ ನೋ ಬಾಬಾ ಅಯ್ಯೋ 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 ನಾಯ್ತ ಕಿನ್ನಿ ಆಯ್ತು ಪುಚ್ಚದ ಕಿನ್ನಿ ಎಲ್ಲಮ್ಮ ಬೀಚದಲ್ಲಿ ಮಾತ್ರ ಆಯ್ತು ಕಣ್ಣು ಉಂಡವ ಮೂಲೊಂಜಿ ಕಿನ್ನಿದ ಬತ್ತೆ ಮಮ್ಮಿ ಮಸ್ತ್ ಕ್ಯೂಟ್ ಆಯ್ನ ಕಿನ್ನಿ ಅತ್ತೆ ನೇ ತೊಟ್ಟು ನಾನೊಂಜಿ ಕಿನ್ನಿಲ ಇತ್ತಂಡು ಒಂಚೂರು ಮಲ್ಲ ಇತ್ತಂಡು ಅವು ಅಮ್ಮನೊಟ್ಟಿಗೆ ಇತ್ತಂಡು ಒಂದು ಬಜಿ ಎಲ್ಲಿ ಅಲ್ಲ ಬೊಕ್ಕ ಈ ಕಿನ್ನಿನ ಆಯ್ತು ಅಮ್ಮ ಒಟ್ರಾಶಿ ಬುಡ್ದಿತ್ತಂಡು ಪಾಪ ಅವು ಓಲೋಲ ಜೆತ್ತೊಂದು ಲಕ್ಕೊಂದು ಬಲ್ತೊಂದು ಪೂರ ಇತ್ತಂಡು ಇತ್ತೆ ಮುಲ್ತ ವ್ಯೂ ಎಂಜಾಯ್ ಮಲ್ತದಾಂಡು ನಮ್ಮ ಐತೆ ಒಂಚೂರು ಎದುರು ಬೈದ ಒಂದು ದಾದ ಅನ್ಪಲ್ಲೆ ಯಾನಂತೂ ಇಂಚಿನ ಮಾತ ತೂತುಜಿ ಬಟ್ ನಿಕಲೆ ಗೊತ್ತುಂಡು ಗೊತ್ತುಂಡು ಗೊತ್ತಿತ್ತಿನ ಕಮೆಂಟ್ ಮಲ್ಪಲೆ. ಇತ್ತೆ ಅಂಕುಲ್ ಒಂಚೂರು ಎದುರು ಬತ್ತಾವೆ ಎದುರು ಬತ್ತದ ಗಾಡಿ ಉಂಟಾಯ ಮೂಲ್ ಬೈದ ಮುಲ್ತ ಸೆರೆ ಪೂರ ತೂಲೆಗೆ. ಓ ಮೈ ಗಾಡ್, ನೀರ್ ಪೂರ ತೂಲೆಗೆ ಅಲ್ಪ ಕಡಿಮೆ ಇತ್ತು ಸೆರೆ ಮೂಲಂತೆ ಜಾಸ್ತಿ ಉಂಡು. ದಾದಾ ಮಂಗನ ಕುಲಿಂಚನೆ ಬರ್ತುನು. ಅಯ್ಯೋ ಮಂಕಿ ಫಸ್ಟ್ ಡ್ಯಾಡ ಬರ್ತೀರಾ ಅಂದಪ್ಪ ನೋಡ ದಾಯ್ ಮರ ಬರ್ತು ಆಸೆ ಯಾಕೆ ಕಂದ ಬೇಡ ಕಂದ ತಾವು ಮಂಗವೇ ಫೋಟೋದ ವಿಡಿಯೋನೇ ತೆತ್ತೊಂದುಲ್ಲೆ ಫೋಟೋ ಅವು ಸ್ಕ್ರೀನ್ ಶಾಟ್ ಮತ್ತೆ ಫ್ಯಾನ್. ವಾವ್, ಅಮೇಜಿಂಗ್ ಪರ್ಫಾರ್ಮೆನ್ಸ್. ಏತು ಬರ್ತದೆ ಪಂಡ ಮರ ಈತೆ. ಸೊ ದಿಸ್ ಇಸ್ ಕಾಲ್ಡ್ ಅಮೇಜಿಂಗ್ ಪರ್ಫಾರ್ಮೆನ್ಸ್. ಅಡೆ ಮುಟ್ಟ ಪೋಂಡ ಯು ಆರ್ ರಿಯಲಿ ಮಂಕಿ.
ರಿಯಲ್ ಮಂಕಿ ಅಪ್ಪರು ಬೇಡ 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 ಬರ್ತು ಐಕೆ ಬಣ್ಣಿನ್ ಬರ್ತಂದು ಡ್ಯಾಡ ಎರ ಬಲೆ ಹೋಯ್ತೊಂದು ರೈಕಿತ್ತೆ ಏಟು ಮೀನ್ ಬೈದುಂಟು ಅರೆ ಡ್ಯಾಡ ಬರ್ತು ಬರ್ತು ಪಂಡರೆ ಯಾವ ಬರ್ತು ಅಯ್ಯೋ ದೇವಾ ಕಪ್ಪು ಪ್ಯಾಂಟ್ ಬ್ರೋ ಒಂದು ಬೇತೆ ಕಲರ್ ಪ್ಯಾಂಟ್ ಅವನೋಡು ఇది సార్ ಬಲಪೋಯ್ ಎಂಕುಲ್ ಪೋಪುನು ಬಾಯ್ ತನಿಷ್ ಎಂಕುಲ್ ಮಿನಿ ಇಂಚ ಪೋಂಡ ತನಿಷ್ ಬಾಯ್ ಅಂದ ಓಲಿತ್ತು ನಲ್ಲ ಆಗಿದೆ ಎಂಕಲ ಪಿರಾಡ್ ಬರ್ತೆ ಎಂಕುಲ್ ಪೋಪುನ್ ಬಾಯ್ ಸಿ ಯು ಡ್ಯಾಡ ಒಳ್ಳೆ ರೈಕೆ ಬರ್ಪುಜೆ ತುಕ್ಕ ತುಲೆ ಪಿರಾಡ್ದು ಏತು ಶೋಕುಂಡು ಮಾತ್ರ ಇತ್ತೆ ಬರ್ಸ ಬತ್ತನೆ ಹೆಂಗ್ ಮಸ್ತ್ ಬೇಜಾರಾಪುಡು ದಯಪಣ್ಣ ಉಂತಾರೆ ಆಪುಜಿ ಚಂಡಿ ಆಪತ್ತೆ ಅಲ್ಲ ಮೆಮ್ಮೆ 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 ಆತೆ ಕೈ ಬರ್ತದೆ ನಾಲೆಜ್ ಇಲ್ಲ ವರ್ತಿ ಆಟಯ್ಯ ಸಪೋರ್ಟ್ ಮೂಡಿಲ್ಲ ಮೂಡಿ ಇಪ್ಪಿಗೆ ನೀವು ನೋಡ ನೋಡ ಎಷ್ಟು ಚಂದ ಅಲ್ಲ ನಮ್ಮ ಊರು ಯಾನಿತ್ತೆ ದಾಯಿಗೂ ನೆನ್ ಪನೊಂದುಲ್ಲೆ ಪಣ್ಣ ಎಂಕಲ್ನ ಊರು ಬರ್ಸದ ಟೈಮ್ ಸ್ವರ್ಗ ಅಂದು ಪನೊಲಿ ಏತು ಬ್ಯೂಟಿಫುಲ್ ತುಲೆ ಇಂಚನೆ ಎಂಕ್ ಈ ಟ್ರಾವೆಲ್ ಪಂಡ ಇತ್ತೆ ಕಾರಡ್ ಪುನಗ ಎಂಕ್ ಮಸ್ತ್ ಖುಷಿ ಆವೊಂದುಂಡು ದಾಯ್ ಪಂಡ ಗ್ರೀನರಿ ತೂವರೆ ಉಂಡು ಅಂಚಿಡು ಬೀಚ್ ಉಂಡು ನೀರು ಈ ಗ್ರೀನರಿ ತೂವರೆ ಮಸ್ತ್ ಖುಷಿ ಆಪುಂಡು ಆ್ಯಂಡ್ ಸಸಿ ಹಿತ್ಲುಡು ಇತ್ತಿನಕುಲು ರಿಯಲಿ ಲಕ್ಕಿ ದಾಯ್ ಪಂಡ ಅಂಚಿಡು ಸುದ್ದೆ ಉಂಡು ಇಂಚಿಡು ಬೀಚ್ ಉಂಡು ನಡುಟು ರಸ್ತೆಲ ಬೊಕ ಕೆಲವೊಂಜಿ ಇಲ್ಲುಲ ಐಲಾಡ್ ಇತ್ತಿನಕುಲು ದೇ ಆರ್ ರಿಯಲಿ ಲಕ್ಕಿ ಬಟ್ ಬರ್ಸ ಓಕೆ ಈ ಬಾಕಿದ ಟೈಮ್ ಅವಳ ಸಮ್ಮರ್ ಸೀಸನ್ ಒಂಚೂರು ಜಾಸ್ತಿ ಬೆಚ್ಚ ಆವ ಕಲೆಗ್ ಅವೇನು ಎಂಚ ಸೈಸೋನ್ ಮೇರ ಗೊತ್ತುಜಿ ಬಟ್ ಈ ಬರ್ಸದ ಟೈಮ್ ಇಟ್ ಈಸ್ ಹೆವನ್ ಅಂದು ಪನೋಲಿ ಇಂಚನೆ ಎಂಕುಲು ಮುಲ್ಪ ಕುಲೊಂದು ಪಾತೆರೋ ಒಂದು ಪುನಗ ನಡುಟೊಂಜಿ ವಿಷಯ ಬತ್ತಂಡು ಈ ಟೈಮ್ ಸಮುದ್ರ ಪೂರ ಮಸ್ತ್ ಒಂಜಿ ಥರ ಮಲಮಲ್ಲ ಅಲ್ಲೇ ಅಂಚ ಪೂರ ಒಪ್ಪುನತೆ ಶಾಂತಿಡು ಪೂಜಿಗೆ ಅಪ್ಪ ಗದಾದ ಮನ್ಫೇರ್ ಪಂಡ ಇಂಚ ಆಟಿ ಕರಿ ಬೊಕ್ಕ ಸಮುದ್ರಗ್ ಪೇರ್ ಮೈಪೇರ್ಗೆ ಓಕೆನಾ ಪೇರ್ ಮೈಪುನಾಗ ಸಮುದ್ರ ಶಾಂತಿ ಆಪುಂಗೆ ಇಂಚನೆ ಪಾತೇರ್ನಾಗ ಒಂದೊಂಜಿ ಸ್ಟೋರಿ ಬತ್ತನ ಸೊ ಎಂಕ ಗೊತ್ತಾಯ್ಬೊಕ್ಕ ನಿಕಲೆಗ್ ಪಂಜುಂಡ ಇಂಚ ಪಲ್ಲೆ ನಿಕಲೆ ಗೊತ್ತಿತ್ತು ಪಲ್ಲೆ ಕದ್ರಿ ದೇವಸ್ಥಾನದ ಅರಸುಲು ಪೋದು ಬೀಚ್ಗೆ ಪೇರ್ ಮೈಪುನ ಒಂಜಿ ಕ್ರಮಲ ಉಂಡುಗೆ ಕೆಲವೊಂಜಿ ಆತು ಬೇತೆ ಬೇತೆ ಕ್ರಮ ಉಂಡು ಸದ್ಯಕ್ಕೆ ಎಂಕೀತೆ ಗೊತ್ತಾಯ್ನಿ ಎಂಕುಲಿತೆ ಬೀಚ್ ವಿಸಿಟ್ ಆಂಡ್ ಬೀಚ್ದ ವ್ಯೂ ತೂಯ ಗ್ರೀನರಿನ ಎಂಜಾಯ್ ಮಲ್ತಾ ಒಂಚೂರು ಬರ್ಸಲ ತಿಕ್ಕೊಂಡು ಎಂಕುಲ್ ನೇಚರ್ನು ಫುಲ್ ಎಂಜಾಯ್ ಮಲ್ತಾ ಇತ್ತೆ ಎಂಕುಲು ಈ ರೋಡನ್ ತೂವರೆಗಂದೆ ಬೈದ ಸ್ಪೆಷಲಿ ಯಾನಂತೂ ಫಸ್ಟ್ ಟೈಮ್ ಈ ರಸ್ತೆ ಪೋಂದಪ್ಪುನು ಇತ್ತೆ ಕಲೆಗೆ ಒಂಚೂರು ಚೂರು ಎದುರು ಪೋನಾಗ ಗೊತ್ತಾವು ಆ ಲೈಟ್ ಒಂಚೂರು ದೂರ ಪೋನಾಗ ಫ್ಲೇಮ್ ಪೂರ ತೂವರೆ ತಿಕ್ಕೊಂಡು ಅಲ್ಲಿ ತೂವೊಂದುಲ್ಲಾರು ಸೊ ಒಂದು ಜಾಗ ಗೆಸ್ ಮಲ್ತಾಡ ಕಾಮೆಂಟ್ ಮಲ್ತಪ್ಪ ಅಲ್ಲೇ ಇನ್ನಿ ಆ್ಯಕ್ಚುಲಿ ಪೂರ ಬೀಚ್ ಪೂರ ತಿರ್ಗಿದಾಂಡು ಇತ್ತೆ ಫೈನಲಿ ಸೋ ಮಚ್ ಎಕ್ಸೈಟೆಡ್ ದಾಯ್ಪಣ್ಣ ಎಂಕುಲ್ 24 ಕ್ಯಾರೆಟ್ ಫ್ಯಾಮಿಲಿ ರೆಸ್ಟೋರೆಂಟ್ ಬೈದ ಸೊ ಲೆಟ್ ಸಿ ಹೌ ಇಟ್ ಈಸ್ ಎನ್ನ ಮಗೆ ಒಂದು ಜನ ಪಿರಾ ಹೊಡೆದೇ ಉಲ್ಲೆ ಓಕೆ ಲೆಟ್ ಸಿ ಏಪರ್ದಿಂಚ ಆಸೆ ಇತ್ತಂದ್ರೆ ಇಡೆಗೆ ಒಂಜಿ ವಿಸಿಟ್ ಮಲ್ಪೊಡು ಒಂದು ಫೈನಲಿ ಟುಡೇ ಐ ಆಮ್ ಯೋರ್ ಸೊ ಎಂಕುಲಿತೆ ಒಂಜಿ 8 o'clock ಆತಂಡು ಬೀಚ್ ಪೂರ ಆಂಡು ತೂದು ಹೊರ ಬರ್ಪರೆಗೆ ಆಯ್ತು ಬೀಚ್ ಪೂರ ವಿಸಿಟ್ ಮಲ್ತಿದಾಂಡು ಇತ್ತೆ ಎಂಕುಲ್ ಬೈದ ಒಂಜಿ ಬ್ಯೂಟಿಫುಲ್ ಆಯ್ನ ರೆಸ್ಟೋರೆಂಟ್ ಬಲ್ಲೆಲೆ ತೊಂದ್ಪೊಪ್ಪೆ ತೊಚ್ಪಾವೆ ಹೌ ಇಟ್ ಈಸ್ ಅಂತ ಆ್ಯಕ್ಚುಲಿ ಸಚ್ ಅ ಬ್ಯೂಟಿ ಅಂತ ಪನೋಲಿ ಯಾನಿತ್ತೆ ನಿಕಲೆ ನೂಲ ಇಲ್ಲೇ ತೊಂದು ಪೋಪೆ ನಿಕುಲೆ ತುಲೆ ನಿಕುಲೆ ಪಲ್ಲೆ ಎಂಚ ಉಂಡಂದು ಎಂಕಂತೂ ಮಸ್ತ್ ಖುಷಿ ಆಂಡು ಭಾರಿ ಶೋಕದ ಜಾಗ ಒಂದು ಆ್ಯಂಡ್ ಫುಡ್ದ ಬಗ್ಗೆ ಅಂತೂ ಪಾತೆರ್ರೆನೇ ಇಜ್ಜಿ ನಿಕುಲ್ ಮಿನಿ ಇಡೆ ಬೈದು ಜಡ ಪ್ಲೀಸ್ ಹೊರ ಆಂಡಲ ಬಲೆ ಇಡೆ ಬತ್ತಿ ಬೊಕ್ಕ ಹೊರ ಬತ್ತಿ ಬೊಕ್ಕ ಪಿರೋರ ಬರ್ಕ ಅಂದು ನಿಕಲೆಗೆ ಡೆಫಿನೆಟ್ಲಿ ಮನಸ್ಸು ಹಾಕೊಂಡು ಸಚ್ ಅ ಬ್ಯೂಟಿ ಇಟ್ ಇಸ್ ಏತು ಶೋಕದ ಜಾಗ ತುಲೆ ನೀರುಂಟು ಬೊಕ ಆ ನೀರು ಒಂಜಿ ಥರ ಕ್ರಿಯೇಟ್ ಮಲ್ತದಿರಕುಲು ಅವು ಸ್ಪ್ರಿಂಕಲ್ ಆನಾಗ ಅವು ಫಾಗಿ ತೋಜಡು ಯಾನ್ಲ ಇಂಚನೆ ಒಂಜಿ ಇನ್ಸ್ಟಾಗ್ರಾಮ್ ತೂನಾಗ ಹೇ ವಾವ್ ಡಿಯರ್ ಯಾನೊಂಜಿ ಮ್ಯಾಂಗ್ಳೂರುಡು ಫಾಗ್ ಉಪ್ಪುನ ಜಾಗ ಓಲುಂಡು ಡಿಯರ್ ನೀರು ಪೂರ ಫಾಗ್ ಇತ್ತುಂಡು ಎಂಕಡೆ ಪೋಡು ಅಂತ ಪನೊಂದಿತ್ತೆ ಬಟ್ ಫೈನಲಿ ಇಡೇ ಬತ್ತಿ ಬೊಕ ಗೊತ್ತಾಂಡು ಅವು ಸ್ಪ್ರಿಂಕ್ಲರ್ ಪಾಡ್ದಿನಕುಲು ಲೈಟ್ ಅದ ಒಂಜಿ ಥರ ಧೂಳ್ದ ಲೆಕ್ಕ ಬರ್ಪುಣತೆ ಅವು ಫಾಗಿದ ಲೆಕ್ಕ ತೋಜುಂಡು ಅಂಚ ಒಂಜಿ ಅಸಂಪ್ಷನ್ ಆವಡ ನಂಚ ಮಲ್ತದೇರ ತಾತನ ಸಚ್ ಅ ಬ್ಯೂಟಿಫುಲ್ ಪ್ಲೇಸ್ ಬ್ಯೂಟಿಫುಲ್ ಆಯ್ನ ಆಂಬಿಯನ್ಸ್ ಬೆಸ್ಟ್ ಆ್ಯಂಡ್
ಬೆಸ್ಟ್ ಫುಡ್ ಏತ್ ಬೆಸ್ಟ್ ಇತ್ತನ್ ಪಂಡ ಅವು ಪಾತೆರೆಡ್ ಪನರನೇ ಸಾಧ್ಯ ಇಜ್ಜಿ ಎಂಕುಲ್ ತಿಂತಿನಂಚಿನ ಕೆಲವೊಂಜಿ ಐಟಮ್ಸ್ನಿ ಅನ್ನಿಕಲಿಗೆ ತೊಚ್ಪಾವೆ ಪಿದಾಯ್ಲ ಕುಲೊಂದು ತಿನ್ನೋಲಿ ಆರಾಮ್ ಅದು ಫ್ರೆಂಡ್ಸ್ ನೋಟು ಚಿಲ್ಔಟ್ ಮಲ್ತೊಂದು ಅಥವಾ ಫ್ಯಾಮಿಲಿ ದಕ್ಕಲ್ ನೋಟು ಪಿದಾಯ್ ಬೊರ್ಚಿ ಎಂಕುಲ್ ಉಲಾಯ್ ಕುಲ್ಲುವ ಎಸಿ ಬೋರ್ಡ್ ನಮಕ್ ಪಂಡ ಅವ್ರ ಫೆಸಿಲಿಟಿಲ ಉಂಡು ಎಂಕುಲ್ ಉಲಾಯ್ ಬತ್ತು ಕುಲಿಯೋದು ಆಯ್ಪಂಡ ಬರ್ಸದ ಟೈಮ್ ಅಕುಲ್ ಪಂಡೇರ್ ಬರ್ಸ ಬತ್ತಂಡ ತೊಂದರೆ ಆಪುನೊಂದು ಅಂಚಾದ್ ಎಂಕುಲ್ ಉಲಾಯ್ ಬತ್ತೆ ಎಂಕಲ್ನ ಫುಡ್ಡನ್ನು ಎಂಜಾಯ್ ಮಲ್ತೆ ಎಂಕುಲ್ ತಿನ್ನೋ ಕೆಲವೊಂಜಿ ಐಟಮ್ಸ್ನ ಮಾತ್ರ ತೊಚ್ಪಾವುದಿಲ್ಲ ಯಾನು ನಿಕುಲ್ ತೂಲೆ ಫುಡ್ನು ಆರಾಮಾದು ಓವ್ ಬೋರ್ಡು ಅವೇನು ಆರ್ಡರ್ ಮಲ್ತು ತಿನ್ನೋಲಿ ಬಿಕಾಸ್ ಇಟ್ ವಾಸ್ ಸಚ್ ಅ ಟೇಸ್ಟಿ ಫುಡ್ ಸೊ ದ್ಯಾಟ್ಸ್ ಆಲ್ ಇನ್ನಿತ ವಿಡಿಯೋ ಆತೆ ನಿಕಲಿಗೆ ಅನ್ ಮಾತಿರೆಗ್ಲ ಪಿರತಿಕ್ಕು ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪೊಸತಾಯಿನ ವಿಡಿಯೋಡು ಮಾತಿರ್ಲ ಎಂಗೋಸ್ಕರ ಮೋಕೆಡ್ ಕಾತೊಂದುಪ್ಲೆ ಇನ್ನಿತ ಈ ವ್ಲಾಗ್ ನಿಕಲಿಗೆ ಮಸ್ತ್ ಖುಷಿ ಆಂಡೊಂದು ಎನ್ನುವೆ ಸೊ ಕೀಪ್ ವೇಟಿಂಗ್ ಫಾರ್ ಮೈ ನೆಕ್ಸ್ಟ್ ವ್ಲಾಗ್ ಥ್ಯಾಂಕ್ ಯು ಸೋ ಮಚ್ ಲಾಟ್ಸ್ ಆಫ್ ಲವ್ ಬಾಯ್